ಹಾಯ್ ಹಲೋ ನಮಸ್ತೆ. ಯಾನ್ ನಿಕ್ಲ ವಿಜಯ ನಿಕುಲ್ ತೂವೊಂದುಲ್ಲಾರು ವಿಜಯ ಲಾಕ್ಸ್ ಬಿದ್ರ ಯಾನೀನಿ ಒಡೆ ಬತ್ತದೆ ಗೊತ್ತುಂಡೆ. ಯಾನೀನಿ ಪಡು ಬಿದ್ರಿಗೆ ಬತ್ತದೆ ಎನ್ನ ದೊಡ್ಡಪ್ಪನ ಅಣ್ಣನ ಇಲ್ಲಡೆಗ್ ಅಣ್ಣನ ಮಗಲೆಗ್ ಒಂಜಿ ನಾಂದಿದಿವರೆಗುಂಡು ಪಂಡ ಒಂದು ಮದಿಮೇಡ್ದು ದುಮ್ಮು ಮಲ್ಪುನಂಚಿನ ಒಂಜಿ ಕೆಲಸ ಅಂಚೆ ಇನಿ ನಾಂದಿಗೆ ಬತ್ತದೆ. ನಿಕ್ಲೆ ಒಂಜಿ ಸಿಂಪಲ್ ಆದ ತೋಜ ಹೊಡೊಂದುಲ್ಲೆ ಈ ನಾಂದಿದ ಒಂಜಿ ಸಿಂಪಲ್ ಆದ ಒಂಜಿ ಕಾರ್ಯಕ್ರಮ. ಅಂಚನೆ ಗಿಫ್ಟ್ ಪ್ಯಾಕ್ ಅಂಚನೆ ಒಂಜಿ ಜೋಕುಲು ಮಾತ ಒಂಜಿ ಬಯ್ಯಾಡು ಜೋಕುಲು ಮಲ್ಲಕುಲು ಮಾತೆರ್ಲ ಒಂಜಿ ನಲ್ತದು ಒಂಜಿ ಇಲ್ಲಡು ಖುಷಿ ಖುಷಿಟಿ ಎಂಚ ಉಪ್ಪುಯಿರು ಎಂಚಿನ ಮಾತ ಮಲ್ತೊಂದುಲ್ಲ ಪಂಡದು ಇನಿತ್ತ ಒಂಜಿ ವಿಡಿಯೋನು ಪಾಡೊಂದುಲ್ಲೆ ಅಂಜಡ ನಮ್ಮ ತೂಕನೇ. ಕೈ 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 ಅಮಿತಕ್ಕ ಬಕ ಗ್ರೂಪ್ ವಾಡಿ ವಾರದ ಮಧ್ಯೆ ಅದು ಅದು ಒಂಜಿ ಹುಡಿಕ ತಂಚನೆ ಒಂಜಿ ಗುಬ್ಬಿಗೆ ಪರ ಒಂದು ಕಿಲ್ಪುಗಳಿಗೆ ಮಂಡ್ಯ ಒಂಜಿ ಚಿಕನ್ ಒಂಜಿ ಸ್ವಾತಿ ಮಾಮನನ್ನ ನಾರ್ಮಲ್ ತೋಜಲೆ ಬೊಕ್ಕ
ಸ್ಟೇಜಸ್ ரொம்ப சாரோ மாஸ்டர் சாரோ பையன் ஹீரோ சிங்கிங்
ಅದು ಹೋದ ಮತ್ತೆ
ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರ್ ವಿಜಯಲಾಕ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.